Welcome back to my YouTube channel. ಯಾನು ಕಮಲಾಗು ಪೋಪುನ ದುಂಬು ಈವ್ನಿಂಗ್ ಯಾನು ಪಾನಿಪುರಿ ಮಲ್ತಿತ್ತೆ ಅವನ್ ನನ್ನ ಹಸ್ಬೆಂಡ್ ಕೊರೊಂದಿಲ್ಲ ಫಸ್ಟ್ ಟೈಮ್ ಯಾನು ಪಾನಿಪುರಿ ಮಲ್ತಿದ್ದೀನಿ ನಾನು ಅಂಚವೇನು ಕೊರೊಂತೆ ಮಾತ್ರ ಪಾನಿ ಮಾತ್ರ ಖಾರ ದಿತ್ತಂಡು ಅವು ಚಿಲ್ಲಿ ಮಸ್ತ್ ಖಾರ ಇತ್ತಂಡು ಅಂಚ ವಾಮಂಜೂರ್ದ ಕಮಲ ಪೋಯೊಂದಿಲ್ಲ ಇತ್ತೆ ಎಂಕ್ಲು ಪಿದ್ದಾಡಿ ಚೂರು ಲೇಟ್ ಆಗಿ ರಪ್ಪ ರಪ್ಪ ಪೋಯಿ ಯಾನು ಅವಳು ತಿಕ್ವೆ ಫ್ಲೈಟ್ ಪೋವೊಂದುಂಡು ಇಂಕ್ಲಿತ್ತೆ ಬೈಕ್ಡ್ ಪೋವೊಂದುಲ್ಲ ಯಾನ್ ದಾಯ ಎಕ್ಕಡ ತೆಲ್ತೊಂತೀನಿ ಮಂಡೆನ್ನ ಹಸ್ಬೆಂಡ್ ಎದುರು ಫಸ್ಟ್ ಯಾನ್ ವ್ಲಾಗ್ ಇಂಟ್ರೊಡಕ್ಷನ್ ಕೊರೊಂದುಲ್ಲೆ ಅಂಚೆ ಜೋರು ನಾಚಿಗೆಲ್ಲ ಆಂಡ್ ತೆಲಿಕೆಲ್ಲ ಬರೊಂದುಂಡು ಐಕ್ ಬೊಕ್ಕ ಖುಷಿಲಾಂಡ್ ಫಸ್ಟ್ ಟೈಮ್ ಮತ್ತು ನೊಟ್ಟಿಗೆ ಅವಳ ಇಂಟ್ರೊಡಕ್ಷನ್ ಆರೊಂತ ಅಂತಾರೆ ಹಿಂಗೆ ನಾಚಿಗೆ ಅಪ್ಪನ ಏಪಲ್ಲ ಯಾನು ಒರ್ತಿ ಇಂಟ್ರೊಡಕ್ಷನ್ ಕೊರೊಂಡು ಉಪ್ಪತ್ತೆ ಅಂಚಾದ ಸೊ ಇತ್ತೆ ಕೈಕಂಬಡು ತೋಂದ ಇತ್ತೆ ಬೈಕ್ ದೀದ್ ಬೊಕ್ಕ ಎಂಕ್ಲು ರಿಕ್ಷಾಡ್ ಪೋಡುದೆ ಪಂಡ ಅಣ್ಣ ನಕುಲು ಬೊಕ್ಕ ಬಾಬಿ ಪೂರ ಒಲ್ಲೆರ್ ಸೊ ಅಂಚ ಒಟ್ಟಿಗೆ ಪೋಪಿನಿ ರಡ್ಡು ಮೂಜಿ ಬೈಕ್ಡ್ ರಡ್ಡು ಮೂಜಿ 4 ಜನಕ್ಕೆ ಕುಲಾಂಡು ಪೋಯರ ಆಪುಜಿ ಅಂಚಾದ ಎಂಕ್ಲು ಯಾನ್ ನನ್ನ ಹಸ್ಬೆಂಡ್ಲ ಉಂತುದ ಕೈಕಂಬಡು ಇತ್ತೆ ಅಕ್ಲು ಬರೋಡ ಹತ್ರ. ನೀವು ಹೆಲ್ಮೆಟ್ ಹಿಡ್ಕೊಂಡು ದೂರ ಹೋಗೋದು ವೈ ವೈ ನಾವೀಗ ಕಂಬಳಕ್ಕೆ ಹೋಗ್ತೇವೆ. ಈ ಕಂಬಳದಲ್ಲಿ ಪೂಜೆ ಮಾಡ ಈಗ ಮೋಡ ಈಗ ಹಾಕಿದನು ಸೊ ಇತ್ತೆ ಕಮಲದಡೆ ರೀಚ್ ಆಯ ವಾಮಂಜೂರು ತಿರುವೈಲ್ಗುತ್ ಪಂಡ ವಾಮಂಜೂರು ಅಮೃತೇಶ್ವರ ದೇವಸ್ಥಾನದ ಎದುರುದ ಕಂಡುಡು ಕಮಲ ಅಂತೀನಿ ತಿರುವೈಲ್ಗುತ್ ಜೋಡುಕೆರೆ ಕಮಲ ಬಂದು ಅಂಚಿತ್ತೆ ಎಂಕ್ಲು ರೀಚ್ ಆತ ಇಲ್ಲ ಐ ಹೆಲ್ಮೆಟ್ ಉಂಡು ಮುಜಿ ಏರು ಏರು ಅಂಚಾದ ವಿಶೇಷವಾದ ನಮ್ಮ ಕುಟ್ಲ ಟಿವಿ ಚಾನಲ್ದಾಗಲು ಕಂಬಳಗ ಮಾತಾಡೋದು ಮಾತಾಡೋದು ಬನ್ನಿ ಉಂಡಾ ಹಾಂ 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 రెండు బల్లలు వచ్చారు ಕುಡ್ಲದ ಕಂಬಳದ ವಾಟ್ಸಪ್ ಗ್ರೂಪದ ಮುಖಾಂತರ ಪಂಚಾಯತ್ ಸಹಾಯಧನ ಸಂಗ್ರಹ ಮಾಡ್ತದೆ. ಈ ವರ್ಷದ ಕಂಬಳದ ಬಾಬಾ ಕುಟ್ಟೂರು ಹಿರಿಯರಿಗೆ ಬಹುಮಾನ ಆಗ್ತದೆ. ಹಿರಿಯರು ವೇಗದ ಓಟಗಾರನಗಳು ಹಿರಿಯ ಮತ್ತೆ ಏತ್ ಬಹುಮಾನ ಆಗ್ತದೆ. నేను ಪೂರ ಸೇರ್ಪವನ ಕೆಲಸ ಹೊಸ ಎಂಕಳೆಲ್ಲ ದಾಖಲೆ ಉಂಟಜ್ಜ ಅಕಲ್ನ ಮಾತಾಡು ಅದನ್ನ ಪೂರ ವಾಟ್ಸಪ್ ಗ್ರೂಪದ ಮುಖಾಂತರ ಮಾಡ್ತೀವಿ. ಇನ್ನು ಕಂಬಳ ಕ್ಷೇತ್ರ ಮಾಮಲ್ಲ ಕೊಡುಗೆ ಕೊಡ್ತೀವಿ. ಅರ್ಥದಾನ ಪಂಡ ಸೌದಿದಾಗಲ್ನ ಪುದಾರ್ಡಿನಿ ಇರ್ಲಿಲ್ಲ ಈ ಕುಟುಂಬ ದುಬೈದಾಗಲ್ನ ಪುದಾರ್ಡೆ ವಾಟ್ಸಪ್ ಗ್ರೂಪ್ ಉಂಡು ಇರ್ಲಿನ ಅಭಿಮಾನಿಗಳು ಅಂಚ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಈ ಕಂಬಳ ಕೂಟ ಪ್ರಸಿದ್ಧಿ ಪಡೆದಿದೆ. ಅಂಚ ಅಂದ್ರೆ ನೀವು ತಡ ಮಾಡ್ಕೊಂಡು ಬರ್ತೀವಿ. ಕರಪಲ ಇದಾಗಲತ್ತ ಕೆಸರು ರಟ್ಟೋಗಿ ಅದಕ್ಕೆ ನಾನು ಹೇಳಿದ್ದು
ಎದುರು ಬಂದಿದ್ದೆ. ಹಲೋ ಅಲ್ಲಿ ಸಾಲ್ದನ ಕನಪಲ ಬರ್ತಿದ್ದಾರೆ. ನನ್ನ ಕೈ ಫುಲ್ ಶೇಕ್ ಆಗ್ತುಂಟು. ಸಾಲ್ದ ಅಲ್ಲದ ಅದು ಎದುರು ಶಂಕು ಪೂಜೆ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಲ್ಲೂ ದೇವ್ ಪೂಜೆ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿ ಅಂತ ಬಲದ ಮಲ್ಲ ವಿಭಾಗದಲ್ಲಿನ ಸುರುತ ಸಿಕ್ಕಿದ 2ನೇ ಸಾಲ್. ಹಲೋ ಓಮಂಜೂರು ಇಚ್ಚಲ್ಲ ಓಮಂಜೂರು ಇಚ್ಚಲ್ಲ ಇವನೇ ಬುಕಾರಸ್ತ నేరొందుల్లేరు అంజేరు నేరొందుల్లేరు ఎరుక్కు ಒಬ್ಬಾರೇನು ಮಾಡ್ತದೆ ಇಂటి ಸೈಡ್ದ. ಹಲೋ ಅಂದ కొంచెం 2 నిమిషం పనిప కరె కొంచెం దేవరన్న ప్రసాద పాటండు 2 నిమిషం అవే అన్న కొంచెం ಉಕ್ಕಾದಿಗೋಳಿ ಕಮಲದ ಸ್ವಯಂ ಸೇವಕರ್ ಲೆಪ್ಪನ ಸ್ವಯಂ ಸೇವಕರ್ ಬರು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟಲ್ಲ ಕೊಳಕ್ಕೆ 20 ಕೊಟ್ಟಿಯಂತರಲ್ಲೂ ದೇವ್ ಪುಂಜ ಕರೆಕ್ಟಲ್ಲ ಬಲದ ಮಲ್ಲ ವಿಭಾಗದ ಸುರುತ ಸುತ್ತದ 2ನೇ ಸಾಲು. ಅಣ್ಣ ಒಂಚೂರು ಸಿರೆ ಕೊಡ್ತೀನಿ ನೀನು ಕೊಂಬುದಾರ ఆరాలు పెట్టాను చార్ పడుతుంది నువ్వు చార్ పడుకున్న జాగనా రెండు చూరు వెళ్తుంది బండర్ లెక్క నువ్వు జాగ్రత్త అడుగున్నా లకీర్ అంచెదరకుందరు ఎక్కడ అంకెని ఉండేరా చాలా బదలనే అడగావా అవు జాగావా అడిగి ಮುಖಮುಖಲಿ ಏತು ಕೊಡ್ತಾರೆ ಅವು ಪಣೊಂದುಂಡು ಯಾರು ಬಲಿ ಹಲೋ ಸೆನ್ಸಾರ್ ತಡೆಯರ ಬರ್ತಿರತ್ತ ಅಣ್ಣ ಮಾತಾಡ್ಬಿಡುಪ್ಪನಾಗಲ್ಲ ಏರು ಸೆನ್ಸಾರ್ ಅಂದುಂಡು ಆ ಕೆಂಪು ಲೈಟ್ ಹಾಕ್ಬಿಡು ಅವು ಆನಂದ ಅಂಡ ಬಾರಿ ಸಮಸ್ಯೆ ಹಾಕೊಂಡು 125 మీటర్ సెన్సార్ దీత ಕುಳಿತು 14 మీటర్ ಜಾಗ ಉಂಡು ಗಿಡಪ್ಪನಾರು ಮಾತ್ರ ಗಿಡ ತಂದು ಬರಡು ಬಾಕಿದಾಗಲು ಗಿಡ ತಂದು ಬರ್ರ ಇಜ್ಜಿ ಪೂರೈಕೆ ನಂದಳಿಕೆ ಮೂಜಿನ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ ಕೋಟಿಯಂದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ನಿಕ್ಲೇನೆ ವಿನ್ ಈಚೆದ್ದು
ದೇವ್ ಮುಂಜ ಕರೆತ್ತ ಹೊಲಕೆರೆತ್ತರು ಕಾರ್ಕಳ ಜೀವನದ ಸಂಘ ಪೂಜೆ ಕರೆತ್ತು ಮಂಡಳಿಗೆ ಶ್ರೀಕಾಂತ್ ಭಟ್ 1 ನಂಬರ್ನಲ್ಲಿ ದೇವ್ ಪೂಜೆ ಕರೆತ್ತು ನಂದರಿಗೆ ಶ್ರೀಕಾಂತ ಅತಪಲಾಜ ವಿಭಾಗಗಳು ಆಜಿ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದಿರಿ ಸೂಪರ ಕರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರೆ ಅತಪಲ ಆಯ್ದ ಆಜಿ ಜನ ಎರ್ಲಿನ ಯಜಮಾನಗಳು ಈ ತಾರೀಕು ಬರೋದು ಅಂತರ್ಜಾಲ ಎಬಿ ಫಿರ್ಯಾವು ಗೊತ್ತು ಬಿಡುವ ವೇದಿಕೆಗೆ ಈ ಪೊಟ್ಟಿಗೂ ಜೊತೆ ಒಂದು ಪುನರ್ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಜನಾನುರಾಗಿ ಶಾಸಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಕಂಬಳ ತೂಯರೆ ಏತು ಖುಷಿ ಆಪುಂಡು ಅಂಚನೆ ಎರುಕ್ಲೇನು ತೂವ ನೋಡತ್ತ ಐತ ಡೈಲಿ ಐತ ಐಕ್ ಬಂಜಿ ಕೊರ್ಪುನಾಡು ಅತ್ತ ಐತ ಹಾರೈಕೆ ಮಲ್ಪುನಾಡು ಐಕ್ ಆರೋಗ್ಯ ಸರಿ ಇತ್ತಿಜಂದಿನ ಟೈಮುಡು ಐಕ್ ಒಂಜಿ ಏತ್ ಹಾರೈಕೆ ಮಲ್ಪೇರು ಏತ್ ಬಂಗ ಬರ್ಪೇರು ಏತ್ ಖರ್ಚು ಮಲ್ಪೇರು ಐತೊಟ್ಟಿಗೆ ಕಂಬಳಗ್ಲಲ್ಲಿ ಎತ್ತೊಂದು ಪೋಪೇರು ನಮಕ್ ತೂಯರೆ ಕಂಬಳ ಖುಷಿ ಆಪುಂಡು ಆಂಡ ಅಕ್ಲು ಬರ್ಪುನ ಬಂಗಲ ನಮ್ಮ ತೂವೋಡು ಎಂಕ್ ಕಂಬಳ ತೂನಾಗ ಕಾಂತಾರ ಫಿಲ್ಮ್ದನೆ ಎನ್ನೊಂತುಂಡು ಐಟ್ಲ ಅಂಚೆನೆ ಪಾತೆರನ್ನು ಪೂರ ಇತ್ತೇರು ಎಂಕ್ ಅವೇ ಎನ್ನೊಂತುಂಡು ಎನ್ನ ಬಾಬಿಡಲ ನವೇನೇ ಪನೊಂತುಂಡು ಪನೊಂತಾನು ಎಂದೇನು ತೂನಾಗ ಇಂಕ ಕಾಂತಾರ ಪಿಕ್ಚರೇ ಎನ್ನದು ಪೋಪುಂಡು ಬಂದು ಸೊ ಅಂಚೆನೆ ಪದ್ರಾಡರೆ ಮುಟ್ಟವಳು ಉಂತ್ಯ ತೂಯ ಪದ್ರಾಡರೆ 1 ಗಂಟೆ ಮುಟ್ಟಲ್ಲ ತೂಯ ತೂದು ಬೊಕ್ಕ ಅವಳು ಸಂತೆ ಪೂರ ಇತ್ತಂಡು ಸಂತೆ ದಡೆ ಪೋಯೆ ಬೊಕ್ಕ ಮುರಣಿ ಎಡಪದವ ಜಾತ್ರೆ ಪೋಯರ ಅದಿತ್ತಿಜ್ಜಿ ಅಂಚ ದೆಂಕ್ಲು ಅಂಚ ಸಂತೆ ತಿರ್ಗ್ಯಾರ ಐಜಿ ಬಂದು 3 ಸಂತೆ ಇತ್ತನ ಅಲ್ಪ ಬೊಕ್ಕ ಇಯರಿಂಗ್ಸ್ ದೆತ್ತೊಂಡೆ ರಡ್ಡ್ ಅಂಚ ಬೊಕ್ಕ ದೆತ್ತೊಂದು ಇಂಕ್ಲು ಪಿದಾಡೊಂದು ಭತ್ತ ಸೊ ಇತ್ತ ಇಲ್ಲಡೆ ರಿಟರ್ನ್ ಆವೊಂದುಲ್ಲ ಇಲ್ಲಡೆ ಪೋಯ್ ಬೊಕ್ಕ ಅಂಕ್ಲಿಗ್ ಒಂಜಿ ನಿದ್ರೆ ಬರೋಂತುಂಡು ಪೋದು ಡ್ರೆಸ್ ಚೇಂಜ್ ಮಲ್ತು ಮೋನಿ ಪೂರ ದೇಕ್ರೆ ಜೆತ್ತಿನೆ ಬೊಕ್ಕ ಕಂಟಿನ್ಯೂ ವ್ಲಾಗ್ ಕಂಟಿನ್ಯೂ ಮಲ್ಪರಲ್ಲ ಆಯ್ಜಿ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಸೊ ಇಂಕ ಕೋಡೆ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ವೀಡಿಯೋ ಬಣ್ಣ ಮಸ್ತ್ ಲೇಟ್ಲ ಆದಿತ್ತು ಒಂಜಾರೆ ಗಂಟೆ ಆತುಂಡು ಅಂಡ ಕಾಂಡೆ 1-2 ಗಂಟೆ ಅಂಚದೆಂಕ್ ಕೋಡೆ ಕಂಟಿನ್ಯೂ ಮಲ್ಪರೆ ಆಯ್ಜಿ ಬೊಕ ಎನ್ನ ಎಕ್ಸ್ಪೀರಿಯನ್ಸ್ ದಾದ ನೋಡುವಂಡ ಏನು ಫಸ್ಟ್ ಟೈಮ್ ಏನು ಕಂಬಳ ತೂಪಿನಿ ಪಂಡ ಲೈವ್ ಆತು ಮುರಣಿ ಅಜ್ಜನ ಕೋಲಲ್ಲ ಫಸ್ಟ್ ಟೈಮ್ ತೂಯಿನಿ ಇನಿ ಕಂಬಳ ಫಸ್ಟ್ ಟೈಮ್ ತೂಯಿನಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆಯ್ತು ಅಂತೆ ಮಸ್ತ್ ಖುಷಿಲಾಂಡು ಬೊಕ ಒಂಜೊಂಜಿ ಏರು ಗಿಡಪ್ಪನಾಗಲ್ಲ ಇಂಕ ಒಂಜೊಂಜಿ ದಡ ಪನ್ಪೇರು ನಮ್ಮನೆ ಬರಿಪೊಡು ಯಾರೊಂಜಿ ಸಪೋರ್ಟ್ ತಂದಿಕ್ ಪಂಡ ಇಂಕ ಇಂದೇ ಬೋಡಿ ಇಂದೇ ವಿನ್ನಾವಡ ಅಂಚೆ ಪೂರ ಅಂತ ಫಸ್ಟ್ ಅವ್ರ ಪೋತೀನಿ ಫಸ್ಟ್ ಟೈಮು ಆಯ್ತು ಅವ್ರನ್ನೆಲ್ಲ ಸಪೋರ್ಟ್ ಇಗ್ಲ ಫಸ್ಟ್ ಟೈಮ್ ಮಲ್ತೆ ಅಂಡ್ ಎಣ್ಣೆ ಜಾಸ್ತಿ ವಿನ್ನ ಅಂತೀನಿ ಈಗ ಭಾರಿ ಖುಷಿ ಅಂಚ ಬೊಕ್ಕ ಖುಷಿಲಾಂಡ್ ಒಂಜಿ ನಾನು ಅದು ಇಪ್ಪು ಬಂದ ಅಂಡ್ ಬೊಕ್ಕ ಕಣ್ಣು ಪೂರ ಸ್ಟಾರ್ಟ್ ಕಂಡದ ಪಂಡ ನಿದ್ರೆ ಬರುವಂತು ಮಸ್ತ್ ನಿದ್ರೆ ಕಜ್ಜೆ ಆಗ್ತುಂಡು ಇಜ್ಜ ಇಕ್ಕು ನಿದ್ರೆ ಪೂರ ಬರೋ ಅಂದ್ಕೊಂಡು ಅಂಚ ಪೂರ ವಾ ಎಂಕು ಖುಷಿ ಅಂಡ್ ಅವನು ಮಾತ್ರ ಸೊ ಒಂದಾದಿತ್ತು ನೆನ್ನ ಇನ್ನಿತ ಈ ವಿಡಿಯೋ ಮಸ್ತ್ ಜನಕ್ಕೆ ಇಷ್ಟ ಆಗುಂದು ಎನ್ನುವೆ ಈ ವಿಡಿಯೋ ಇಷ್ಟ ಅಂಡದಾದ ಮಲ್ಪಡು ಹವಾ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಎಂಗ್ರನ್ನ ಮಲ್ಪ್ಲೆ